ನಮಸ್ಕಾರ ಫ್ರೆಂಡ್ಸ್. ಇನಿ ನಮ್ಮ ನಸಾದುಪ್ಪುನಂಚಿನ ತುಂಬ ಪೊರ್ತು ಮುಟ್ಟ ಸಾಫ್ಟ್ ಆದ ಒರಿಯುನಂಚಿನ ಚಪಾತಿನ ಮಲ್ಪುನ ಎಂಚಾಂತ್ ಪಂಡದ ತೂಕ ಐಟ್ ದುಂಬು ನಿಕುಲು ಚಾನಲ್ಗೆ ಪೊಸತ್ತಾಂಡ ತಿರ್ತದ ಸಬ್ಸ್ಕ್ರೈಬ್ ಬಟನ್ ಓತದು ದನ್ನಿ ಹೋಮ್ ಕಿಚನ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಹೊಸ ವಿಡಿಯೋ ತೋದು ನಿಕುಲ ಟ್ರೈ ಮಲ್ಪಲೆ ಇತ್ತೆ ಚಪಾತಿ ಮಲ್ಪುನ ಎಂಚಾಂತ್ ತೂಕ ಬಲೆ ಸುರೂಟ್ ಒಂಜಿ 2 ಲೋಟ ನೀರನ್ನು ಬೆಚ್ಚ ಮಲ್ಪಗ ಒಂದು ಕೊದಿ ಬರೋಡೊಂದು ಇಜ್ಜಿ ಒಂಜಿ ಕೊದಿಯರೆಗೆ ಆನ ಮುಟ್ಟ ಒಂದೇನು ಬೆಚ್ಚ ಮಲ್ಪುಲೆ ನನ್ನ ಒಂಜಿ ಬಾಜು ನೋಡು ಯಾನು ಒಂಜಿ ಕಪ್ಪದಾತು ಚಪಾತಿ ದಿಟ್ಟನ್ನು ತೆತ್ತೊಂದೆ ಒಂದಕ್ಕೆ ಒಂಜಿ ಅರ್ಧ ಚಮಚದಾತು ಉಪ್ಪು ಒಂಜಿ ಕಿಂಜ ಚಮಚದಾತು ಸಕ್ಕರೆನ ಪಾಡ್ದು ಮಿಕ್ಸ್ ಮಲ್ಪುಗ ನನ್ನ ಒಂದಕ್ಕೆ ಬೆಚ್ಚ ಮಲ್ದಿನ ನೀರನ್ನು ಚೂರೇ ಪಾಡ್ದು ಸ್ಪೂನ್ ಅಥವಾ ಫೋರ್ಕನ್ ಪಾಡ್ದು ಕಲಪುಲೆ ನೀರು ಎದಮುಟ ಪಾಡೋಡು ಪಂಡ ಒಂದು ಪೂರಾ ಇಟ್ಟಲ ನೀರಿಡು ಮಿಕ್ಸ್ ಆದುಪ್ಪೊಡು ಒಂಚೂರು ಚಪ್ಪಾಯಿ ಬೊಕ್ಕ ಒಂದೇನು ಕೈ ಪಾಡ್ದು ಶೋಕುಡು ಪೂಜೆ ಇಂಕದು ಮುದ್ದೆ ಮಲ್ಪುನಾಗ ಏನು ಚೊಪ್ಪೊಡು ಪಂಡ ಕೈ ಕಂಟರೆ ಬಲ್ಲಿ ಅಂಡ ಸಾಫ್ಟ್ ಆದುಪ್ಪೊಡು ಗಟ್ಟಿಯಿಂದ ಎನ್ನರಲ್ಲಿ ಉನ್ಮಿನಿ ನೀರು ಪಾಡ್ದಿನ ಜಾಸ್ತಿ ಆದ ಕೈ ಕಂಟುಡು ಅಂಡ ಒಂತ ಇಟ್ಟು ಪಾಡ್ದು ಕಲಪುಲೆ ಇಟ್ಟಿನ ಏತು ಜಾಸ್ತಿ ನಾದುವ ಆತು ಶೋಕಾದ ಚಪಾತಿ ಬರ್ಪುಂಡು ನಾನು ಒಂದೇಟು ನಮ್ಮ ಮೀಡಿಯಂ ಸೈಜದ ಉರುಂಡೆಲೇನ್ ಕಟ್ಟಗ ನಾನು ಒಂದೇನು ಲಾಟರಿಗೆ ಒಂಚೂರು ಇಟ್ಟಂದೆತ್ತು ತಿರ್ತ ಪಾಡೊಂದು ಆ ಉಂಡೆಲ್ಲ ಆ ಇಟ್ಟೆಡೆ ಒಂಚೂರು ತಟ್ಟೊಂದು ತಿರ್ತಗ್ಲ ಮಿತ್ತಗ್ಲ ಇಟ್ಟು ಬರ್ಪಿ ಲೆಕ್ಕ ಪಾಡೊಂದು ರಟ್ಟನಿಗೆಡು ಲಾಟಗ ಲಾಟ್ನಾಗ ಜಾಸ್ತಿ ಪ್ರೆಷರ್ ಪಾಡೋಡ್ಚಿ ಅದಾಗ ನಡು ತೆಲು ಬರ್ಪುಂಡು ನಮಕ್ ಪೂರ ಸೈಡೆಲ್ಲ ಸೇಮ್ ಆವೋಡು ಸೈಡ್ ದಪ್ಪ ಆದ ನಡು ತೆಲು ಬರ್ರವಲ್ಲಿ ಐಕ್ ಸೈಡ್ದೇನು ಲಾಟೋನ್ ಬರೋಡು ಒಂಚೂರು ಪ್ರೆಷರ್ ಕೊರೊಂದು ಲಾಟ್ನಾಗ ಅಂಟುಣು ಎನ್ನಂಡ ಅಡೆಗು ಕೂಡ ಒಂಚೂರು ಇಟ್ಟು ಪಾಡೊಂದು ಲಾಟ್ಗ ಇತ್ತೆ ನಮ್ಮ ಒಂಜಿ ಚಪಾತಿ ಲಾಟದಾಂಡು ಇಂಚೆನೆ ಮಲ್ದಿನ ಪೂರ ಉಂಡೆಲೆಲ್ಲ ಲಾಟದ ದೀಕ ಉನೇನು ಕೈಪರ ಯಾನು ತವಾದೆ ತೊಂದೆ ತವ ಒಂಚೂರು ಬೆಚ್ಚ ಆವೋಡು ಬೆಚ್ಚ ಇವಕ್ಕ ನಮ್ಮ ಚಪಾತಿ ನೊಂದಕ್ಕೆ ಪಾಡ್ದು ಒಂಚೂರು ಪೊರ್ತು ಬೆಚ್ಚಾರ ಬುಡ್ಕ ಮಿತ್ತಡೆ ಕಿಂಜ ಗುಳ್ಳೆಲ್ಲೂ ಲಕ್ಕೊಂದು ಬರ್ಪ ಅದಾಗ ಒಂದೇನದಿರ್ತದ ಮಗಚಿದ ಪಾಡ್ಗ ಒಂಚೂರು ಕಾಯಿ ಬೊಕ್ಕ ಇಂದಿನ ನಮ್ಮ ಕೈಲಡು ಮಿತ್ತಡು ಒಂಚೂರು ಒತ್ತೊಂದು ಬರೋಲಿ ಕೆಲವೇರು ಕೈಪುನಾಗ ಎಣ್ಣೆ ಪಾಡುವೇರು ಆತಡ ಇಟ್ಟನ ನಾದಿನಾಗ ಎಣ್ಣೆ ಪಾಡುವೇರು ಯಾನು ಒಂದಕ್ಕೆ ರಡ್ಡಿಟ್ಲು ಎಣ್ಣೆ ಪಾಡ್ದುಜಿ ಎಣ್ಣೆ ಪಾಡಂದೆಲ್ಲ ಸಾಫ್ಟ್ ಆದೆ ಒಂದು ಚಪಾತಿ ಒರಿಯುಂಡು ಅಂಡ ಬೋಡ ಅಂಡ ನಮ್ಮ ಒಂಚೂರು ಎಣ್ಣೆನ ಮಿತ್ತಡು 2 ಸೈಡ್ಗಳ ಚಪಾತಿ ಕಾಯಿ ಬೊಕ್ಕ ತೇತದು ಬಿಡೋಲಿ ಬೋಡ ಅಂಡ ಎಣ್ಣೆದ ಪಗತೆ ಗೀನ್ಲ ಪಾಡೋಲಿ ಎತ್ತೆ ನಮ್ಮ ಚಪಾತಿ ಶೋಕುಡು 2 ಸೈಡ್ ಇಡ್ಲ ಕಾಯ್ದು ಸಾಫ್ಟ್ ಆದ ರುಚಿ ಆದುಪ್ಪುನಂಚಿನ ಚಪಾತಿ ತುಂಬ ಪೊರ್ತು ಮುಟ್ಟ ಸಾಫ್ಟ್ ಆದೆ ಒರಿಯೋನಂಚಿನ ಚಪಾತಿನ ಎಣ್ಣೆ ಗೀ ದಾಲ ಪಾಡಂದೆಲ್ಲ ಇಂಚ ಮಲ್ಪೊಲಿಯಿಂದ ಇತ್ತೆ ನಮ್ಮ ತುಯ್ಯ ಉಂದೇನು ಇಂಚೆನೇ ತಿನ್ನೋಲಿ ಇಜಿಂಡ ಚಟ್ನಿ ದೊಟ್ಟು ತಿನ್ನೋಲಿ ಇಜಿಂಡ ಉಲ್ಲ ಕೈಪು ದೊಟ್ಟು ತಿನ್ನೋಲಿ ಬಟಾಟೆ ಕೈಪು ದೊಟ್ಟಂತೂ ಭಾರಿ ಶೋಕ್ ಹಾಕೊಂಡು ರೆಸಿಪಿ ಇಷ್ಟ ಅಂಡ ವಿಡಿಯೋನ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚೆನೆ ದನಿ ಹೋಮ್ ಕಿಚನ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬಾಯ್.